ಹಲೋ ಬಂಧುಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇಂಚೊಲ್ಲರು ಮಾತಲ್ಲಿ ನಾನು ಹುಷಾರಿಲ್ಲ ಈ ರಜೆ ಸಂಡೇ ಅಂಚ ಕುಲೋಂದೆ ದಾಲ ಪ್ಲ್ಯಾನ್ ದಾಲ ಇಜ್ಜಿ ದೂರ ಪೋಪುನಲ ಜಸ್ಟ್ ಬ್ಲ್ಯಾಂಕ್ ಆದ ಮಣಿಪಂದ ಕುಲೊಂದಿತ್ತೆ ಇತ್ತ ಬತ್ತನೇ ತೇನು ಒಂಜಿ ಅರ್ಧ ಗಂಟೆ ಅಂಡ್ ಅಂಗಡಿಗೆ ಪೋದಿತ್ತೆ ಇಂಕಲ್ನ ಗ್ರೋಸರಿ ಶಾಪ್ ಇಡಿತ್ತೆ ಪಪ್ಪ ಬೇತೆ ಪೋದಿತ್ತೆ ಅಂಚೆನ ಅವಳಿತ್ತೆ ಅವ್ರು ವ್ಲಾಗ್ ಮಂತದ ಚೇನು ಬಿಕಾಸ್ ಅವು ಸೇಮ್ ಆಪುಂಡು ಅಂಚೆ ಇಂಚೆ ಶಾಪ್ಡ್ ವ್ಲಾಗ್ ಮಂತದೆ ಸೊ ಸೇಮ್ ರಿಪೀಟ್ ಆಪುನ ಬರ್ಚಿನಿ ನಾನು ವ್ಲಾಗ್ ಮಂತುಜಿ ಅಂಚೆ ಬತ್ತು ಸೈಲೆಂಟ್ ಅದು ಕುಲೋನಿತ್ತೆ ದಾಯ್ತನ ಗೊತ್ತುಜಿ ವ್ಲಾಗ್ ಮನ್ಪುಗ ಅಂಡ್ ಅಂಚೆ ಇಂಚನೆ ಕ್ಯಾಮರಾ ಆನ್ ಮಂತದ್ದು ಪಾತಿರೊಂದುಲ್ಲೆ ದಾಲ ಥಿಂಕ್ ಮಂತದಜಿ ಇಂಚಿನ ಮತ್ತು ಪಾತಿರ್ವೆ ಮಾತೆಲ್ಲ ವ್ಲಾಗ್ಡ್ ಪಾಡ್ವೆ ಈ ವ್ಲಾಗ್ ಏನು ಪಾಡ್ವೆ ಯೂಟ್ಯೂಬ್ಡು ದಾಗಂದು ಪಂಡ ಯಾನು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡೋ ಉದ್ದೇಶನೇ ಸುರುಳ್ದು ಪಂಪೆ ಅರ್ನಿಂಗ್ ಯೂಟ್ಯೂಬ್ ಚಾನಲ್ ಏನು ದಾಗೆ ಸ್ಟಾರ್ಟ್ ಮಾಡ್ತಾನೆ ಪೂರ ಪನ್ಪೆಣ್ಣಿಕೊನೊಟ್ಟಿಗೆ ಯಾನು ಪ್ರೈಮರಿ ಡಿಪ್ಪಣಗೊಂಡತೆ ಏನಾರ ಟೀಚರ್ನಾಗ್ಲು ಕೇಂದಿತ್ತೇರೋರ ಎಂಚಿನ ಆಪನೆ ಫ್ಯೂಚರ್ ಅಪ್ಪಗೆ ಏನು ಡಾಕ್ಟರ್ ಬಂದಿತ್ತೆ ಡಾಕ್ಟರ್ ಆಪನ ಆಸೆ ಇತ್ತು ನಿಂಗೆ ಅಪ್ಪಗ ಆ ಮೂಮೆಂಟ್ ಇಡು ಅವ యొಕ್ಕ ಬುಕ್ಕ ಪಪ್ಪ ಕೇನ್ನಾಗ ದಾಯ್ತ ಕಲ್ಪನೆ ಮತ್ತು ಕೇನ್ನಾಗ ಏನು ಪಣೊಂದಿತ್ತೆ ದಾಯ್ತ ಅಂದ್ ಪಂಡ ಓಡೆ ಮುಟ್ಟ ಕಲ್ಪರು ಅಡೆ ಮುಟ್ಟಲ್ಲ ಕಲ್ಪನೆ ಫುಲ್ ಕಲ್ಪುಂಡು ಅಂಚ ಪಣೊಂದಿತ್ತೆ ಬುಕ್ಕ ಪಿ ಯು ಸಿ ನಾನಾಗ ಬಿಸ್ನೆಸ್ದ ಸ್ಟಾರ್ಟ್ ಆಂಡು ಬಿಸ್ನೆಸ್ ಮಾಡ್ಬಿಡು ಕಾಸು ಮಾಡ್ಬಿಡು ಫುಲ್ ಜಾಲಿ ತಿರ್ಗೋಡು ಟ್ರಾವೆಲ್ ಅರ್ನಿಂಗ್ ಐಫೋನು ಮತ್ತು ಅಂಚ ಮತ್ತು ಡ್ರೀಮ್ ಇತ್ತಂಡು PUC ರಿಪ್ಪುನಾಗ ಬುಕ್ಕ BCom ಬಂದಾಗ MBA ಮನ್ಪುಗ ಅಂದು BCom ಅದು MBA ಮನ್ಪುಗ ಅಂದು ಬುಕ್ಕ ಬಿಸ್ನೆಸ್ದೆಲ್ಲ ಚೂರು ಇಂಟ್ರೆಸ್ಟ್ ಇತ್ತು ನಾ ಫೀಲ್ಡ್ಲ ಆ್ಯಂಡ್ BCom ಏನು ಫುಲ್ಲು ಪ್ಲ್ಯಾನ್ ಮಂತಿತ್ತೆ BCom ಯಾಕದಾಯ್ತ ಮನ್ಪುಣೆ ಅಂದು ಆ್ಯಂಡ್ ಆ ಪ್ಲ್ಯಾನ್ ಅವ್ಳು ವರ್ಕೌಟ್ ಆಯ್ತು ಫುಲ್ ಡೌನ್ ಆಂಡು ಫುಲ್ ಡೆಮಾಲಿಷ್ ಆಂಡಿ ಏನು ಮಂತನ ಪ್ಲ್ಯಾನ್ ಮಾತ ಊಳು ಎಕ್ಸಿಕ್ಯೂಟ್ ಮನ್ಪೇರ್ನೇ ಆಯ್ತು ಅಂಚ ಫುಲ್ ಕನ್ಫ್ಯೂಷನ್ ಆಂಡಿ ಇಂಕೆ BCom ಆಯೋಕ ಬುಕ್ಕ ಬಿಸ್ನೆಸ್ದ ಎಲ್ಲ ಐಡಿಯಾ ಊಳ ವರ್ಕೌಟ್ ಆಯ್ತು ಲಾಸ್ಟ್ಗೆ ದಾಲ ಪೊರ್ಚಿ ಪಂಡದು ಒಂಜಿ ಎಲ್ಲಿ ಡ್ರೆಸ್ದ ಶಾಪ್ ಸ್ಟಾರ್ಟ್ ಮಂತೆ ಡ್ರೆಸ್ದ ಶಾಪು ಮೂಲೆ ಇಂಕಲ ಊರುಡು ಸ್ಟಾರ್ಟ್ ಮಂತನೆ ಎಲ್ಲಿ ಸ್ಟಾರ್ಟ್ ಮಂತನೆ ಆಬ್ವಿಯಸ್ಲಿ ಇಂಕ ಆತ ಬೇರೆ ಇಜ್ಜಾಂಡು ಬಿಸ್ನೆಸ್ ಇಜ್ಜಾಂಡು ಅಂಚ ಇಂಕ ಜಿಂಜ ಫ್ರೀ ಟೈಮ್ ತಿಕ್ಕೊಂಡಿತ್ತಂಡು ಮನಸ್ಸಲ್ಲಿ MBA ಎಲ್ಲ ಮನ್ಪುಗ ಆಸೆ ಇತ್ತನತ್ತೆ ಸೊ MBAಗೆ ಜಾಯ್ನ್ ಆಯೆ ಕರೆಸ್ಪಾಂಡಿಂಗ್ ಮತ್ತು ಪಂತೆ ಅನ್ನಿಕಲ್ಡ MBA ಜಾಯ್ನ್ ಆದ MBA ಮಂತೊಂದಿತ್ತೆ ಬುಕ್ಕ ಒಂದು ಡ್ರೆಸ್ದ ಶಾಪೆಲ್ಲ ಮೇಂಟೈನ್ ಮಂತೊಂದಿತ್ತೆ ಐನೆಡಿಟ್ಟು ಒಂದು ಸಮಯಕ್ಕೆ ಇಂಕ ಯೂಟ್ಯೂಬ್ ಮನ್ಪುಗ ನಾಂಡು ದಯಪಂಡ ಇಂಕ ಅವಾಗ ಕಾಸು ಪಂಡ ಅರ್ನಿಂಗ್ ಮನ್ಪೊಡು ಒಂದು MBA ಮುಗಿಪಿನಂತೊಲೈ ಎಂಚಿನಾಲ ಮಂತದ ಲೈಫ್ ಸೆಟ್ ಆವಡು ಜಾಬ್ ಓಪನ್ ಅಂಚಿನ ಬರೀರ್ ಬಲ್ಲಿಂದ ಅಂಚೆ ನಾನು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಂತೆ ಕನ್ನಡ ವ್ಲಾಗ್ ಅತ್ತು ಸಾರಿ ಎನ್ನ MBAದ ರಿಲೇಟೆಡ್ ಸಿನ್ಸಿಯರ್ ಎಫರ್ಟ್ ಒಂದು ಚಾನಲ್ ಸ್ಟಾರ್ಟ್ ಮಂತೆ ಐಟ್ ರೆಗ್ಯುಲರ್ ಅದು ವೀಡಿಯೋ ಪಾಡೊಂದಿತ್ತೆ ಜಿಂಜ ಸಪೋರ್ಟ್ಲ ತಿಕ್ಕೊಂಡು ಒಂತ ಸಮಯಕ್ಕೆ ಇಂಕೆ ಮನಸ್ಸು ದಾಂಡು ಇಂಕೆ ಇಂಟ್ರೆಸ್ಟ್ ಡೌನ್ ಆಗೊಂದು ಬತ್ತಂಡು ದಯಗಂದು ಪಂಡ ಮೋಸ್ಟ್ಲಿ ಏನು ಕಾಸು ಆಸೆಗೆ ಚಾನಲ್ ಸ್ಟಾರ್ಟ್ ಮಾಡ್ತಾನೈತೆ ಅಂಚೆ ಆದಿಪ್ಪೆಲ್ಲ ಯಾವ ಅರ್ನಿಂಗ್ ಆವೊಂದಿತ್ತಂಡು ಅಂಡ ಒಂಥದ್ದು ಸಮಯಕ್ಕೆ ವ್ಯೂಸ್ ಬರೋದಿಜ್ಜಾಂಡು ಅಪ್ಪಗ ಮಾತಾ ಅರ್ನಿಂಗ್ ಆವೊಂದಿಜ್ಜಾಂಡು ಅರ್ನಿಂಗ್ ಕಮ್ಮಿ ಇಲ್ಲ ಕಡೆ ನನ್ನ ಇಂಟ್ರೆಸ್ಟ್ ಫುಲ್ ಡೌನ್ ಆವೊಂದು ಬತ್ತಂಡು ಒಂಜಿ ವರ್ಷದ ಪಾಡ್ದೆ ನೂದೇರ್ತು ಮಿತ್ತು ವೀಡಿಯೋ ಪಾಡ್ದೆ 11,000 ಸಬ್ಸ್ಕ್ರೈಬರ್ ಆಂಡು ಆತಂಡು ಇತ್ತೆ ಅಂಚ ಒಂದು ಸಮಯಕ್ಕೆ ಉಂತದೆ ಬಿಡಿಯ ಬೊರ್ಚಿಂದ ಇಂಕ ಮನಸ್ಸಿಡು ಕನ್ನಡ ಚಾನಲ್ ಉಂತಾಗ ನಾನು ಒಂತೆ ಸಮಯಕ್ಕೆ ಉಂತಾಗ ಅಂದಾಂಡು ಬುಕ್ಕ ಕಂಟಿನ್ಯೂ ಮನ್ಪೇರ್ನೆ ಆಯ್ತು ಇಂಕ ಮನ್ಪುಗ ನೆನ್ತೊಂದಿತ್ತೆ ಆ್ಯಂಡ್ ಇಂಕ ಕಂಟಿನ್ಯೂ ಮನ್ಪೇರ್ ಮನಸ್ಸೇ ಆವೊಂದಿಜ್ಜಾಂಡು ಸೊ ಬುಕ್ಕ ಲಾಸ್ಟ್ಗೆ ಆಯ್ತು ಅಂದ್ಪಂಡ ತುಳು ಚಾನಲ್ ಮನ್ಪುಗಾನೆ ಇಂಕ ಆಸೆ ಸ್ಟಾರ್ಟ್ ಆಂಡು ತುಳುಟೆ ಮನ್ಪುಗಾನೆ ಕನ್ನಡ ಚಾನಲ್ ಒಂದು 6 ಮಂತ್ ಪಾಡ್ಯತೆ ಅಪ್ಪಗಣೆ ಇಂಕ ಅವಂತುಂಡು ಕನ್ನಡ ದಯ ಮಂತೊಂದುಲ್ಲೆ ತುಳುಟು ಮನ್ಪೊಲಿಯತ್ತ ಅಂದು ಅಂದರೆ ತುಳುಟು ದಾಯ್ತ ಮನ್ಪುಣೆ ಕಂಟೆಂಟ್ ಎಂಚ ತುಳುಟು ಏನು ಎಜುಕೇಷನ್ದ ಪಂಡ ಏರ್ ತೂಪೇರು ಅಂಚ ಕನ್ನಡನೇ ಕಂಟಿನ್ಯೂ ಮಂತೊಂತೆ ಕನ್ನಡನ ಸ್ಟಾಪ್ ಮಂತದಾಯೊಕ್ಕ ತುಳುಟೆ ಪಾಡ್ಗ ಅಂದಾಂಡು ಇಂಕ ಸೊ ತುಳುಟೊಂಜಿ ವ್ಲಾಗ್ ಪಾಡ್ಯ ಡ್ಯಾನ್ಸ್ದ ವೀಡಿಯೋ ಮಾತ ಪಾಡ್ಯ ಸ್ಟಾರ್ಟಿಂಗ್ ಜಿಂಜ ಕಷ್ಟ ಅಂಡಲ್ಲ ಏನು ಎಂಜಾಯ್ ಮಾಡ್ತದೆ ಮಾತಾ ಎಣ್ಣಿಕೆಲ್ಲ ಶೇರ್ ಮಾಡ್ತಿದ್ದೆ ಬರ್ಡ್ ದಾಣಿ ಬುಳಿತ್ತನ ತೆಲಿತ್ತನ ಪೂರ ಸ್ಟೋರಿ ಪಂತೇನೆ ಎರಡ ತಿನ್ನ ಮಾತಾ ಪಂತೇನೆ ನಿಕಲ್ಡ ಮಾತಾ ಶೇರ್ ಮಾಡ್ತದೆ ಯಾನು ಕನ್ನಡ ಚಾನಲ್ ಸ್ಟಾರ್ಟ್ ಮಾಡ್ಪುನ ಮೇನ್ ಮೋಟುದಾಯ್ತ ಗೊತ್ತುಂಡೆ ಫಸ್ಟ್ ಬ್ಲಾಗ್ ಪಾಡ್ನಾಗ ಎನ್ನ ಮನಸ್ಸು ದಾಯ್ತ ಇತ್ತೇನೆ ಅಂತ ಪಂಡ ಲೈಫ್ ಈಸ್ ಎ ಜರ್ನಿ ಪನ್ಪೇರು ಸೊ ಎನ್ನ ಲೈಫ್ ಎನ್ನ ಜರ್ನಿ ಎಂಚೆಪ್ಪುಂಡು ಐನಿಗೆ ಕ್ಯಾಪ್ಚರ್ ಮನ್ಪೊಡಿತ್ತಂಡು ಪೂರ ಶೇರ್ ಮನ್ಪೊಡಿತ್ತಂಡು ಒಂಜಿ 30 ವರ್ಷ 20 ವರ್ಷ ಕರೀದಿ ಏನ ಚಾನಲ್ ತೂನಾಗ ಓಕೆ ಇಂಕ ಫೀಲ್ ಆವಡು ಏನು ಹಾರ್ಡ್ ವರ್ಕ್ ಮಂತದೆ ಎನ್ನ ಡ್ರೀಮ್ ನಾನು ಸೀರಿಯಸ್ ಆಗಿ ಎತ್ತೊಂದೆ ಕೆಲಸ ಮಂತದೆ ಗಿವ್ ಅಪ್ ಮಂತದಜಿ ಟ್ರೈ ಮಂತದೆ ಲಾಸ್ಟ್ ಮುಟ್ಟಲ್ಲ ಸೋತದೇನೆ ಗೆಲ್ತದೆ ನಾವು ಬುಕ್ಕದ ವಿಷಯ ಟ್ರೈ ಮಂತದೆ ಏನು ಬುಕ್ಕ ಅಂಚ ಮೇಯ್ನ್ ಉದ್ದೇಶದಾಯ್ತು ಅಂತ ಪಂಡ ನಾನು ಲೈಫ್ದ ಜರ್ನಿ ನಿಂಗೆ ಕ್ಯಾಪ್ಚರ್ ಮಾಡ್ಕೊಡ್ತೇನೆ ಅಂಚೆನು ವ್ಲಾಗ್ ಚಾನಲ್ ಸ್ಟಾರ್ಟ್ ಮಾಡ್ತೇನೆ ಬುಕ್ಕೊಂಜಿ ಮೋಟದಾಯ್ತು ಅಂತ ಪಂಡ ಏನು ಈಚ್ ಎಂಕ್ಲ ವ್ಲಾಗ್ ಚಾನಲ್ನ ಸ್ಟಾರ್ಟ್ ಮಾಡ್ಪುನ ವ್ಲಾಗ್ ಪಾಡ್ಪುನ ಉದ್ದೇಶದಾಯ್ತು ಅಂತ ಪಂಡ ಇತ್ತೆ ಹೆಂಗೆ ಪೇಂಟೆಡ್ ಮತ್ತು ಪೂನಾಗ ಕೆಲವರು ಎಪ್ಪಲತ್ತು ಕೆಲವರು ತಿಕ್ಕುವೇರು ಈಗ ಚಿತ್ತರಂಜನತೆ
ಈಗ ನಾನು ಬ್ಲಾಗ್ ತೂಪ ಎಡ್ಡೆ ಹಾಪುಂಡು ಅಪ್ಪಾಗ ಇಂಕ ಫುಲ್ ಖುಷಿ ಆಪುಂಡು ಇಂಕ ಫುಲ್ ಡೇ ಇಂಕ ಮನಸ್ಸಲ್ಲಿ ಅವು ಹಾಪುಂಡು ಓ ಅಂಚ ಪಂಡೇರಕ್ಲು ಅಂಚ ಫೀಲ್ ಆವೊಂದಿಪ್ಪುಂಡು ಅವಂಜಿ ಇಂಕ ಫುಲ್ ಬೆಸ್ಟ್ ಅವ ಅಂಚ ಫೀಲ್ ಆನಾಗ ಫುಲ್ ಖುಷಿ ಆಪುಂಡು ಇಂಕ ನನ್ನ ಬ್ಲಾಗ್ ಪಾಡೋಡು ಆಪುಂಡು ಅಂಚ ಮಾತ ಆನಾಗ ಅಂಚ ಒಂಜಿ ಮೋಟಿವೇಶನ್ ಇಂಕ ನಿಕ್ಲ ಪ್ರೀತಿ ಉಂಡತೆ ಐನ್ ತೂನಾಗ ನಿಕ್ಲ ಕಮೆಂಟ್ಸ್ ಪಾಸಿಟಿವ್ ಕಮೆಂಟ್ಸ್ ಮಾತ ತೂನಾಗ ಕಂಟಿನ್ಯೂ ಮಾಡ್ಬಿಡು ವ್ಲಾಗ್ ಪಾಡೋಡು ನನ್ನ ಗ್ರೋತ್ ಆವೋಡು ನಿಂಗೆ ಮೋಟಿವೇಶನ್ ತಿಕ್ಕೊಂಡು ಅವಳು ಒಂಜಿ ರೀಸನ್ ನಾನು ವ್ಲಾಗ್ ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಮನ್ಪೆರೆ ಕಾರಣ ಬುಕೊಂಜಿದಾಯ್ತು ಅಂದು ಪಂಡ ಅರ್ನಿಂಗ್ಲ ಕಾಸುಲ ಒಂಜಿ 20% ಅರ್ನಿಂಗ್ದ ಮಿತ್ತೆ ಇಂಕ್ ಮಲ್ಲ ಫೋಕಸ್ ಮಂತೊಂದಿಜ್ಜೆ ನಾನು ಅಂಚ ಮೇಯ್ನ್ ಮೋಟೋದಾಯ್ತು ಅಂದು ಪಂಡ ಏನು ಲೈಫ್ದ ಜರ್ನಿ ನಿಂಗೆ ಕ್ಯಾಪ್ಚರ್ ಮಾಡ್ಬಿಡು ಬುಕ್ಕ ಅರ್ನಿಂಗ್ ನಿಕ್ಲು ಕೆಲವೇರು ಮಾತ ಪಿದೇದು ತೂನಾಗ ನೆನ ತಿಪ್ಪು ನಿಂಗೆ ಇನ್ಸ್ಟಾಗ್ರಾಮ್ ಮಾತ ನಿಕ್ಲಿ ಕೇನೋ ತಿಪ್ಪರು ಏತ್ ಕಾಸು ಬರ್ಪುಂಡು ಏತ್ ಲಕ್ಷ ಬರ್ಪುಂಡು ಅಂಚ ಇಂಚ ಅಂದ್ ಮಾತ ಹಾನೆಸ್ಟ್ ಆದ್ ಮನ್ಪೆ ಆತು ಅರ್ನಿಂಗ್ ಇಚ್ಚಿ ಅರ್ನಿಂಗ್ದ ಮಿತ್ತು ಫೋಕಸ್ ಮಂತೊಂದಿಜ್ಜೆ ಅನಿತ್ತೆ ಅರ್ನಿಂಗ್ ಜಿಂಜ ಕಮ್ಮಿ ಉಂಡು ಫ್ಯೂಚರ್ ತೂಕ ಮತ್ತೆ ಜಾಬ್ಲ ಆತ ನಿಂಗೆ ಎಡ್ಡೆ ಜಾಬ್ಲ ಆತುಂಡು ಸೊ ಯೂಟ್ಯೂಬ್ಲ ಕಂಟಿನ್ಯೂ ಮನ್ಪೆ ಬುಕ್ಕದಾಯ್ತು ಅಂದ್ ಪಂಡ ಮುರಂಜಿಂಗ್ ಪ್ರಮೋಷನ್ ತೆಗೆದಿತ್ತಂಡು ಫಸ್ಟ್ದ ಪ್ರಮೋಷನ್ದ ಮೇಲ್ ತೂನಾಗ ಇಂಕ್ ಖುಷಿ ಇಂಕ್ ಒಂದು ಮತ್ತೆ ಮಾತಿತ್ತೇರು ಪೇಮೆಂಟ್ ಡೀಟೇಲ್ಸ್ ಮತ್ತು ಪಾಡ್ದಿತ್ತೇರು ನಂಬರ್ ಕೊಡ್ತಿತ್ತೇರು ವಾಟ್ಸಪ್ ನಂಬರ್ ಕೊಡ್ತಿತ್ತೇರು ಆ್ಯಂಡ್ ಒಯ್ತ ಬಗ್ಗೆ ಪ್ರಮೋಷನ್ ಅಂತ ಬಂದಿಜ್ಜಾಂಡು ವಾಟ್ಸಪ್ ನಾನು ಒಂಜಿ ಮೇಲ್ ಬತ್ತದ ಒಂಜಿ 4-5 ದಿನ ಯಾಕೆ ಮೇಲ್ ತೂನೆ ಮೇಲೇ ತೂದಿಜ್ಜಾಂಡು ತನ್ನ ಸ್ಪ್ಯಾಮ್ ಒಂದು ಗೆರೆತಿತ್ತೆ ಅಂಚ ವಾಟ್ಸಪ್ ಮೇಲ್ ಮೆಸೇಜ್ ಮಂತ್ನಾಗ ರಿಪ್ಲೈ ಬತ್ತಂಡು ಅವು ಬೆಟ್ಟಿಂಗ್ ಟೈಪ್ ಉಂಡತೆ ಅಂಚಿನ ಆ್ಯಪ್ ಐನ್ದ ಪ್ರಮೋಟ್ ಮಾಡ್ತಾನೆ ಖಾಲಿ 45 ಸೆಕೆಂಡ್ ನಾನು ಎಂಕ್ಲ ಚಾನಲ್ದು ಈ ನಮ್ಮ ಚಾನಲ್ದು ಪಾಡ್ಯಂಡ 1000 ಮುಟ್ಟ ಕೊರ್ಪೆರಿಗೆ ಆ್ಯಂಡ್ ಅಂಚಿನ ಆ್ಯಪನ್ನು ಮತ್ತೆ ನಾನು ಪ್ರಮೋಟ್ ಮಾಡ್ಪುಜಿ ನಾನು ಪಂಡೆ ಅಂಚೆನೆ ಒಂದು ಅರ್ನಿಂಗ್ದ ರಿಲೇಟೆಡ್ ಅವು ಮತ್ತು ಪೊಕ್ಕಡೈತೆ ಗೊತ್ತುಜಿ ಆ್ಯಂಡ್ ಅವು ಪ್ರಿಡಿಕ್ಟ್ ಮಾಡ್ಪುನ ಅಂಚಿನ ಮತ್ತು ಗೇಮ್ ಅವು ಡೇಂಜರ್ ಅಂಚೆ ನಾನು ಒತ್ತೊಂಡಿಜಿ ಫಸ್ಟ್ದ ಪ್ರಮೋಷನ್ ಡೌನ್ ಒಂದು ಏನು ಎಕ್ಸೆಪ್ಟ್ ಮಾಡ್ತಿದ್ದಿ ನಾನು ಪೊಡ್ತಿನ ಸ್ಕ್ರೀನ್ಶಾಟ್ ಪಾಡು ಲಿಂಕ್ ವಾಟ್ಸಪ್ ತಿಕ್ಕೊಂಡವು ಅಂಚ ಅರ್ನಿಂಗ್ದ ಮಿತಿ ನಾನು ಮೈನ್ ಫೋಕಸ್ ಮಂತೊಂದಿಜ್ಜಿ ಅರ್ನಿಂಗ್ ಇಂಕ್ಲೆಗೆ ಗೊತ್ತು ಯೂಟ್ಯೂಬರ್ಸ್ನಕ್ಲೆಗೆ ಗೊತ್ತು ಏತ ಅರ್ನಿಂಗ್ ಆಪುನೊಂದು ಆತ ಮಲ್ಲ ಅರ್ನಿಂಗ್ ಇಚ್ಚಿ ಪಿದೈದ ಜನಕ್ಕೂ ನೆನೆತ್ತಲಕ ಅಂತ ಒಂದು ಅರ್ನಿಂಗ್ ಆಪುಂಡು ವ್ಯೂಸ್ದ ಮಿತ್ತೆ ಡಿಪೆಂಡ್ ಬುಕ್ಕ ಆ್ಯಾವ್ರೇಜ್ ವ್ಯೂ ಡ್ಯೂರೇಷನ್ ಅವು ಜಿಂಜುಂಡು ಕಾಂಪ್ಲಿಕೇಶನ್ ಇಂಕೆ ಗೊತ್ತಿಜ್ಜಿ ಜಿಂಜ ಪ್ರೊಸೀಜರ್ ಮಾತುಂಡು ಅರ್ನಿಂಗ್ ಬುಕ್ಕದಾಯ್ತು ಅಂದ್ ಪಂಡೆ ಅಂದಾಯ್ತು ಪಣೋದಿತ್ತೆ ಅವೇ ಬ್ಲಾಗ್ ಚಾನಲ್ ಸ್ಟಾರ್ಟ್ ಮಾಡ್ಪುನ ಉದ್ದೇಶ ಅವು ಬುಕ್ ಅದನ್ನು ಪಣೋದಿತ್ತೆ ಏನ ಡ್ರೀಮ್ದ ಬಗ್ಗೆತೆ ಏನ ಡೈರಿ ಆನಿಕ್ಲಿಗೆ ತೋಜವೆ 2020 ಏನ ಡೈರಿ ತಿಕ್ಕಣಿಂಕ್ ಏನು ಕಬಾಟದ ದಿದಿತ್ತೆ ತೋಜವೆ ನಾ ರೂಮುಡುಂಡು ಕೊಡ ರಾತ್ರಿ ಅಂತ ಹೂ ಅಂತ ನಿಕ್ಲಿನೊಟ್ಟಿಗೆಲ್ಲ ಶೇರ್ ಮಾಡ್ಪೆ 2020 ಐ ಥಿಂಕ್ 2020 ಡೈರಿ ತೋಜವೆ ನಿಕ್ಲಿಗೆ ಏನು ಬಲೆ ಏನು ಡೈರಿ ತೋಜವನ ಇದು ಏನು ಪನ್ಪೆ ಇಂಜು ವಿಷಯ ಪಂಡ್ರೆ ಬಾಕಿ ಅದಿತ್ತಂಡ ದೈತ ಅನ್ ಪಂಡ 2023 ಏನು ಜಿಂಜ ಗೋಲ್ ದಿದಿತ್ತೆ ಒಂಜಿ ಜಾಬ್ ತಿಕ್ಕೊಡು ಎಡ್ಡೆ ಜಾಬ್ ತಿಕ್ಕೊಡು ಕಂಪ್ಲೀಟ್ ಆತಂಡು ಬುಕ್ ಲ್ಯಾಪ್ಟಾಪ್ ದೆತ್ತೆ ಬುಕ್ ಡ್ರೆಸ್ದ ಶಾಪ್ನ ಎಕ್ಸ್ಪ್ಯಾಂಡ್ ಮಾಡ್ಕೊಡು ನೆನ್ತಿತ್ತೆ ವಾಯ್ಜಿ ಬುಕ್ ಯೂಟ್ಯೂಬ್ ಚಾನಲ್ ಗ್ರೋತ್ ಮಾಡ್ಕೊಡು 10,000 ಹತ್ತಿ ನೆನೆತಿತ್ತು ಒಂದು 20,000 ಅಲ್ಲ ಅವಡು ಒಂದು 2023 ಎಂಡ್ ಅನಾಗ ಅಂದು ಅಂಡ್ ವಾಯ್ಜಿ ಏನು ಎಫರ್ಟ್ ಪಾಡ್ದೆ ಮಾತಾ ಫೀಲ್ಡ್ ಇಲ್ಲ ಡ್ರೆಸ್ದ ಶಾಪು ಜಾಬ್ ನಿಕ್ಲಿಗೆ ಗೊತ್ತು ನಾನು ಎಷ್ಟು ಬಂಗ ಮಾತದ ಜಾಬ್ ತಿಕ್ಕೆರೆ ಅಂತ ಬ್ಯಾಂಕ್ ಎಕ್ಸಾಮ್ ಬರೆ ಅವು ಬರೆ ಮಾತಾ ಏನು ಪಂತೆ ಎನ್ನ ಖುಷಿ ಬೇಜಾರು ಮಾತಾ ಏನು ಬ್ಲಾಗ್ ಚಾನಲ್ ಸ್ಟಾರ್ಟ್ ಮಾತಾ ಶೇರ್ ಮಾಡ್ತಿದ್ದೆ ನಿಕಲ್ಡ ಬುಕ್ ಡ್ರೆಸ್ದ ಶಾಪ್ ಆಯ್ಜಿ ಕೆಲವು ಕಂಪ್ಲೀಟ್ ಆತಿಜಿ ನೆಕ್ಸ್ಟ್ ಇಯರ್ದ ಏನ ಗೋಲ್ದಾಯ್ತಾನೆ ಅಂತ ಪನ್ಪೆ ನಿಕ್ಲಿಗೆ ಆಯ್ತು ತುಮಿ ಏನ 2020 ಡೈರಿ ಹೆಂಗೆ ತಿಕ್ಕನಿ ನಿಕ್ಲಿಗೆ ತೋಜಾವೆ 2020 ಡೈರಿಯನ್ನು ಬಿಕಮ್ ಮೋರ್ ಫಿಟ್ ಇಂದ ತುಲೆ ಏತ್ ಪುಷಪ್ ಮಂತ್ ತುಲೆ 101 ಪುಷಪ್ ಮಂತ್ ಉಂತೆ ಅವು 2020 ಅವು ಏತು ದಿನ ಮಂತದೆ 30 ಡೇ ಚಾಲೆಂಜ್ ತಂದೆ ಅವು ಏನು ಚಾಲೆಂಜ್ ಕಂಪ್ಲೀಟ್ ಮಂತೆಂಡ ಏನೊಂದು ಜಾಕೆಟ್ ದೆಪ್ಪೆ ಕೊಂಚ ಶೂ ದೆಪ್ಪೆ ಅಂತ ಮಂತಿದ್ದೆ ಆ ಚಾಲೆಂಜ್ ಕಂಪ್ಲೀಟ್ ಮಂತದೆ ಇಂಚಿನ ಗೊತ್ತುಂಡೆ ಟೈಮಿಂಗ್ ಏತ್ ಟೈಮ್ ಏನು 100 ಪುಷಪ್ ದೆತ್ತದೆ ಅಂದೆ ಇತ್ತೆ ಆಪುಜಿ ಇತ್ತೆ ಇರುವ ಜಾಸ್ತಿ ಪಂಡ ಜಾಬ್ ಆಯಕ ಎಕ್ಸಸೈಸ್ ಮಾಡ್ಕೊಳ್ಳ ಕಮ್ಮಿ ಆತಂಡೆ ತುಲೆ 7 ನಿಮಿಷ ಸೆಕೆಂಡ್ದು ಮತ್ತೆ 11 ನಿಮಿಷ 41 ಸೆಕೆಂಡ್ 31 ಮಿಲಿ ಸೆಕೆಂಡ್ ಅಂದೆ ಮರತ್ ಪೋತನಿಕ ಮತ್ತು ಏನು 2020 ಡೈರಿ ಅಂದರೆ ನಿಖಿಲ್ದ ದಾಯ್ದ 10 ಸೆಕೆಂಡ್ ಒಂದು ಏನೋ ಡ್ರೀಮ್ ಒಂದು ಬರೆದಿತ್ತೆ
ಪೂರ ಮತ್ತು ಬರುತ್ತೆ ಎಂದಾಯ್ತು ನನ್ನ ಡ್ರೀಮ್ದ ಬರೆದಿತ್ತೆ ಚಿತ್ತರಂಜನ್ MBA ಸಕ್ಸಸ್ ಮನಿ ಇದೊಂದು ಐನ ಅರ್ಥದ ಆಯ್ತಾ ಅಂದ್ರೆ ಅಂದೆ ಡ್ರೀಮ್ ಬರುತ್ತೆ motivational quotes. If you want to succeed, you have to let failure to be your best friend. I will not waste time. I will work for achieving my goal. New beginning from tomorrow 11/5/2020 2020 ದ ಮೂಜು ಪಿರವುದ ಸೋಕುದು ಎತ್ತಿತ್ತೆ ಇದಾಯ್ತು ಅಂತ ಪನ್ನಡ ಏನು ಬರುತ್ತೆ ಮೂಲು ವಿ ವಿಲ್ ಬಿಕಮ್ ವಿ ದಾಯಗ ಬರುತ್ತೆ ಅಂದರೆ ಏನು ನಿಖಿಲ್ದ ನಾನು ಅವರ ಪನ್ಪೆ ವಿ ವಿಲ್ ಬಿಕಮ್ ಸಕ್ಸಸ್ಫುಲ್ ಇನ್ ಅವರ್ ಲೈಫ್ ಒಂದು ಮಾತಿಪ್ಪಾಡು ಇಂಗ್ಲೀಷ್ ಮಾತ ರಾಂಗ್ ಇಪ್ಪು ಒಂದು ಗ್ರಾಮರ್ ಮಾತ ತೋರ್ಚಿ ನಿಖಿಲ್ ಐ ಡೋಂಟ್ ವಾಂಟ್ ಟು ಲೀವ್ ಫಾದರ್ ಮಾತಿಪ್ಪಾಡು I will be role model for lot of people, help poor people, lot of charity and fame bodite ninka. I don't want to leave dance. I will join this. I want to throw out unemployed from this country. Oh my god. ಅಮ್ಮತಿಪ್ಪಡು ಬಿಕಾಸ್ ಇದಾಯ್ತು ನಾವು ಒಂದು ವರ್ಡ್ ಬರೋ ನೆನಪುಂಡು ಅಮ್ಮತಿಪ್ಪಡಿ ಅಂದಾಯ್ತು ಅಪ್ಪಗೆ ನಾ ಡ್ರೀಮ್ ದಾಯ್ತಾ ಇತ್ತು ಪಂಡ ಇತ್ತೆಲ್ಲ ಬೇನ ಡ್ರೀಮ್ ಅಪ್ಪಗೆ ನಾನು ಎಂಚ ರೆಕಗ್ನೈಸ್ ಮಂತೊಂದಿತ್ತೇರಿಂದು ಪಂಡ ಇತ್ತೆ ಎನ್ನ ಪಪ್ಪನ ಮಗಿ ಅಂಚ ಹೆಂಗೆ ಕೊಂಚ ಐಡೆಂಟಿಟಿ ಇಜ್ಜಾಂಡು ಪಿದಾಯ್ದ ವರ್ಲ್ಡ್ ಅಂಡ ಇತ್ತೆ ಅಂಚತ್ತು ಇತ್ತೆ ಚಿತ್ತರಂಜನ್ ವ್ಲಾಗರ್ ಆರ್ನ ಪಪ್ಪ ಆರ್ನ ಅಮ್ಮ ಅಕ್ಕ ತಂಗಿ ಚಿತ್ತರಂಜನ ತಂಗಿ ಅಂಚ ಒಂಜಿ ಕೊಂಚ ಐಡೆಂಟಿಟಿ ತಿಕ್ಕುದುಂಡು ವ್ಲಾಗರ್ ಜನಕ್ಕಲು ಒಂಜಿ ಪ್ರೀತಿ ತಿಕ್ಕುದುಂಡು ಓವರ್ ಆಲ್ ಅದು ಪನ್ನುಡುಂದಾಂಡ ಬುಕ್ಕೆ ನೆಟ್ಲ ಬರೀತೇನೆ ಡ್ಯಾಗ್ ಅಂಚೆ ಇಂಕ ಒಂಜಿ ಡ್ರೀಮ್ ಇತ್ತು ನಪ್ಪಗ ನಿಂಗೆ ಗೊತ್ತುಜ್ಜಿ ಡ್ಯಾಗ್ ಅಂಚ ಡ್ರೀಮ್ ಇತ್ತು ನಿಂಗೆ ಗೊತ್ತುಜ್ಜಿ ಅಂಚ ಆ ಡ್ರೀಮ್ಲ ಆತೆ ಕಂಪ್ಲೀಟ್ ಆತಿಜಿ 50% ಕಂಪ್ಲೀಟ್ ಆತಂದ್ರೆ ನನ್ನ ಫ್ಯೂಚರ್ ಏನ 2024ದ ಗೋಲ್ ದಾಯ್ತಾ ಅಂದ್ ಪಂಡ ಒಂಜಿ ದಾಯ್ತಾ ಅಂದ್ ಪಂಡ ಟೈಮ್ ವೇಸ್ಟ್ ಮಾಡ್ಬಾರ ಬಲ್ಲಿ ಆಬ್ವಿಯಸ್ಲಿ ಟೈಮ್ ವೇಸ್ಟ್ ಮಾಡ್ಬುಜಿ ಬುಕ್ಕ ಜಾಲಿ ಮಾಡ್ಬೋದು ಲೈಫ್ನ ಎಂಜಾಯ್ ಮಾಡ್ಬೋದು ಜಾಸ್ತಿ ಒವ್ವೇ ವಿಷಯನ ಸೀರಿಯಸ್ ಆದತ್ತನಿರ ಬಲ್ಲಿ ಫುಲ್ ಖುಷಿ ಆದಿಪ್ಪಡು ಹೊಸ ಹೊಸ ಫ್ರೆಂಡ್ಸ್ ನಾಕೊಂಡು ಮನ್ಪಡು ತಿರ್ಗೋಡು ಟ್ರೆಕ್ಕಿಂಗ್ ಪೋಡು ಫುಲ್ ಹೊಸ ಹೊಸ ಫುಡ್ನ ಟ್ರೈ ಮಾಡ್ಬೋದು ಹೊಸ ಪ್ಲೇಸಿಗೆ ಪೋಡು ಒಂದು 2024ದ ಗೋಲ್ ಬುಕ್ಕ ಬ್ಲಾಗಿಂಗ್ ಚಾನಲ್ನ ಚೂರು ಗ್ರೋತ್ ಮಾಡ್ಬೋದು ನೆಕ್ಕಲ ಚೂರು ಟೈಮ್ ಕೊರಡು ಸೀರಿಯಸ್ ಆದತ್ತು ನೋಡು ಜಾಬ್ಲುಂಡು ಜಾಬ್ ಡೈಲಿ ಬ್ಲಾಗ್ ಪಡ್ರೆ ಆಪುಜಿ ಆಬ್ವಿಯಸ್ಲಿ ಜಾಬ್ ಇತ್ತನೇ ಇರ್ತಾರ ಸೊ ವೀಕ್ಲಿ ಒಂಜಿ ವಿಡಿಯೋ ಪಾಡ್ವೆ ಅವಲ ಕ್ವಾಲಿಟಿ ಕಂಟೆಂಟ್ ಮಾಡಿದ್ರೆ ಟ್ರೈ ಮಾಡ್ವೆ ಡೆವ್ಲಾಪ್ ಪಾಡ್ವೆ ನಿಕ್ಲೆಗ್ ಖುಷಿ ಆವಡು ಬ್ಲಾಗ್ ತೊಗೊಂಡಾಗ ಅಂಚಿನ ಬ್ಲಾಗ್ ಪಾಡ್ವೆ ಬುಕ್ಕ ಮತ್ತೆ ಜಾಬ್ ತೆಗ್ದನತ್ತೆ ಫುಲ್ ಖುಷಿ ಇಲ್ಲದೆ ಉಪ್ಪಗೆ ಅಮ್ಮಗೆ ಮತ್ತೆಲ್ಲ ಫುಲ್ ಫ್ಯಾಮಿಲಿದ ಮತ್ತೆ ಖುಷಿ ಆಗ್ತಂದ್ರೆ ಜಾಬ್ ತೆಗೆ ನಿರ್ಧಾರ ಆತೆ ಭಂಗ ಮಾಡ್ತಿದ್ದೆ ಜಾಬ್ಗೋಸ್ಕರ ಐ ಥಿಂಕ್ ಆತೆ ನಾನು ನೆನಪ ಒಂದಿದ್ದ ಅಲ್ಲ ಐ ಥಿಂಕ್ ಆತೆ ನಾನು ಸೊ ಈ ನಾನು ಇದಕ್ಕೆ ಏನು ಮಾಡ್ಪೆ ಬುಕ್ಕ ಒಂಜಿ ವಿಷಯ ಪನ್ಪೆ ಅಂದಾಯ್ತು ಅಂತ ಪಂಡದ ಐನೇ ಪಣದು ಇಪ್ಪ ನಿಕ್ಲೆ ಅಂತ ನೋಡ್ಸಿ ಟೈಮ್ ವೇಸ್ಟ್ ಮನ್ಪೊಡ್ಸಿ ಹಾರ್ಡ್ ವರ್ಕ್ ಮನ್ಪಲೆ ನಿಕ್ಲ ಡ್ರೀಮನ್ನು ನಿಕ್ಲು ಅಚೀವ್ ಮನ್ಪಲೆ ಐಕೆ ನಿಕ್ಲು ವರ್ಕ್ ಮನ್ಪಲೆ ಬುಕ್ಕ ಲೈಫ್ನ ಎಂಜಾಯ್ ಮನ್ಪಲೆ ಜಾಸ್ತಿ ಸೀರಿಯಸ್ ಆದರೆ ಸ್ಟ್ರೆಸ್ ದತ್ತು ನೋಡ್ಸಿ ಓ ವಿಷಯ ಅಲ್ಲ ಫುಲ್ ಲೈಫ್ನ ಎಂಜಾಯ್ ಮನ್ಪಲೆ ನಾನು ಎಲ್ಲ ಹಂಚಿನೆ ಫುಲ್ ಜಾಲಿ ಆತೆ ನಿಕ್ಲ 2024ದ ದಾಯ್ತ ಗೋಲ್ದು ಕಮೆಂಟ್ ಬಾಕ್ಸ್ ಇಡು ಪಣಿಯರೆ ಮರಪೊಡ್ಚಿ ಆ್ಯಂಡ್ ನಿಕ್ಲ ಆ ಗೋಲ್ಗೆ ಎಂಚ ವರ್ಕ್ ಮಾಡ್ತದಲ್ಲ ನಿಕ್ಲ ಪ್ಲ್ಯಾನ್ ದಾಯ್ತ ಅಂದ್ಲ ಕಮೆಂಟ್ ಬಾಕ್ಸ್ ಇಡು ಪನ್ನೆ ಈ ಬ್ಲಾಗ್ ನಾನು ಇಡೆಗೆ ಏನು ಮಾಡ್ಪೆ ನನ್ನವರ ಬ್ಲಾಗ್ ತಿಕ್ವೆ ಐ ಡೋಂಟ್ ನೋ ಈ ಬೈ